ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಲೆ ವಡ ಸಂಬರ್ದ ರೆಸಿಪಿ ತೋಜೊಂದುಲ್ಲೆ ಒಂದು ಎಂಚ ಮಲ್ಪುನಂದು ಪನ್ಪೇನ್ ಫಸ್ಟ್ಗೆ ಏನ್ 2 ಕಪ್ ದತ್ತು ಉರ್ದ ಬೇಳೆಗೆ ತಂದುಲ್ಲೆ ಒಂದು ವಿಡಿಯೋನುಗಳು ಸ್ಕಿಪ್ ಮಲ್ಪಂದೆ ತುಲೆ ಪಂಡ ಅರ್ಧ ಕೆಜಿ ದತ್ತು ಉರ್ದ ಬೇಳೆ ಪಾಡ್ದೇನ ಮತ್ತೆ 1 ಕಪ್ ದತ್ತು ಪದೆಂಗಿದ ಬೇಳೆ ಪಾಡ್ವೆ ಒಂದು ರಡ್ಡೆನ್ ಮಿಕ್ಸ್ ಮಲ್ತದ ವಡ ಮಲ್ತ ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ರಡ್ಡೆಲ್ಲ ಪಾಡ್ದಿಗೆ ತಂದೆ ನೆಕ್ ನೀರು ಮೈತು ಒಂಚಿ 4 ಗಂಟೆ ಬುದುಲ್ರ ಬಿಡ್ಪೆ ಇತ್ತೆ ರಡ್ಡು ನಮ್ಮನಿದೆಲ್ಲ ದಾಲ್ ಲಾಯ್ಕಡೆ ಬುದುಲ್ದುಂಡು ಏನೊಂದೇನು ಲಾಯ್ಕ್ ಮಲ್ತದು ದಿಕ್ಕುತ್ತೀತೆ ಇತ್ತೆ ಏನೊಂದೇನು ಮಿಕ್ಸಿ ಜಾರ್ ಪಾಡ್ವೆ ಪಾಡೋಡು ತುಂಬ ಏನು ಫಸ್ಟ್ ಉರ್ದ ಬೇಳೆನ ಕಡೆವನ್ವೆ ಒಂದು ಕಡೆವನಾಗ ನಿಕ್ಕ ಜಾಸ್ತಿ ಅದು ನೀರು ಪಾಡ್ರಿಜಿ ಆಯ್ಕೆ ಅದು ಎಣ್ಣೆ ನೆತ್ತ ಉರ್ದ ಬೇಳೆನ ಕೊಂಚ ಅರ್ಪೆಗೆ ಪಾಡ್ದು ಅರ್ತದ್ಗೆ ತೊನ್ವೆ ಸುರುಟು ಕೊಂಚ ಅರ್ತದ ಒಂತೆ ನೀರಿತ್ತನ ನಡಪುಂಡು ಜಾಸ್ತಿ ನೀರು ಪಾಡ್ರ ಬಲ್ಲಿ ಅರ್ತದ ಮಿಕ್ಸಿ ಜಾರು ಪಾಡೋನ್ವೆ ಮಿಕ್ಸಿ ಜಾರು ಪಾಡ್ದು ದೀತೆ ಅನಿತೆ ಕಡೆವೆ ನಿನ್ನ ನೆಕ್ ಒಂಜಿ 2 ಚಮಚದತ್ತು ನೀರು ಪಾಡ್ದು ಚುಚುರೇ ನೀರು ಪಾಡು ಕಡೆ ಹೊಡು ಕಡೆದ್ಗೆ ತೊಂದೇನ ಮಸ್ತ್ ನೀರು ಪಂಡವ್ ನೀರು ಜಾಸ್ತಿ ಹಾಪುಂಡು ಉರ್ದ ಬೇಳೆ ಬಕ ಪದಂಗಿದ ಬೇಳೆ ಒಟ್ಟು ಕಡೆದ್ಗೆ ತೊಂದೆ ತೆನ್ನಕ್ಕೆ ರುಚಿಗೆ ಬೊಡನತ್ ಉಪ್ಪು ಪಾಡೊಂದುಲ್ಲೆ ಮತ್ತೆ 1 ಕಪ್ ದತ್ತ ಅರಿತೆ ಇಟ್ಟು ಪಾಡುವೆನ ಅರಿತೆ ಇಟ್ಟು ಪಾಡ್ನೆಟ್ಟಾದ್ರೆ ಇದೇ ಮರ್ಗಲಿ ಕ್ರಿಸ್ಪಿ ಅದು ಲಾಯ್ಕ್ ಅದು ವಡ ಹಾಪುಂಡು ಐಕು ನೆಕ್ ಸೋಡಾದಲ್ಲ ಯೂಸ್ ಮಲ್ತೊಂದಿಜ್ಜಿ ಸೋಡಾ ಪಾಡಂದೇನೆ ಟೈಮ್ ಮುಂಚಿ ಶುಂಠಿ ಕಟ್ ಮಲ್ತಿದ್ದೀನಿ ಪಾಡೊಂದುಲ್ಲೇನ ಸರಿ ಕೈಟ್ ಮಿಕ್ಸ್ ಮಲ್ಪೊಡುಂದೇನ ಜಾಜೇಲ್ ನಿಮಿಷ ಸರಿಟ್ ಮಿಕ್ಸ್ ಮಲ್ಪೊಡು ಅದು ಸರಿಯಾದ ಬರ್ಪುಣಂದು ಚೂರು ಹಿಂಗೆ ಪಾಡೊಂದುಲ್ಲೇನು ಉರ್ದ ಬೇಳೆ ಪಾಡ್ದಿನ ಗ್ಯಾಸ್ ಹಾಕ್ಕೊಂಡು ಅದಕ್ಕೆ ಒಂಚೂರು ಹಿಂಗೆಲ್ಲ ಪಾಡೊಂದೇನು ಒಂದು ಪೂರ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪವರ ಇದನ್ ಹಿಟ್ಟು ಜಾಸ್ತಿ ಅದು ಗಟ್ಟಿ ಮಲ್ದಿಸಿ ನೀರೇ ಉಂಡು ಹಿಟ್ಟು ಜಾಸ್ತಿ ಗಟ್ಟಿ ಇಚ್ಚಿಡಲ್ಲ ನೀರು ಇಟ್ಟಿಡಲ್ಲ ಒಡಲಾಯ್ಕ ಅದು ಹಾಪುಂಡು ಮತ್ತೆ ನೀರಿಗೆ ತಂದೆ ಚೆಕ್ ಮಲ್ತುಪ್ಪೆ ಒಂದು ಹಿಟ್ಟು ಸರಿಯಾದ ಹಣ ಬಂದು ಮತ್ತೆ ನೀಂದೊಂದು ಇತ್ತಂಡ ಹಿಟ್ಟು ಅದು ಆತನ್ ಬಂದು ನೀಂದೊಂದುಂಡು ಹಿಟ್ಟು ಅದು ಆತಂಡು ಇತ್ತೇನು ಎಣ್ಣೆ ಬೆಚ್ಚೋಗ್ ದೀಪೆ ಎಣ್ಣೆ ಬೆಚ್ಚ ಒಂದುಂಡು ಕೈನವರ ಸರಿ ಮುರುಕಾದು ಇಟ್ಟು ಗೆಪ್ಪೊಡು ಹಿಡ್ದುಂಬು ಡೈರೆಕ್ಟ್ ಅದು ಪಾಂಡ ಕೈಗೆ ಅಂಟುಂಡು ತೆನ್ನ ಒಂಜೊಂಜಾದೆ ಒಡ ಬಿಡ್ಪೇನೆ ಏನು ಗೋಳಿ ಬಜ್ಜೆ ತಂಚ ಕಿನ್ನ ಸೈಡ್ ಮಲ್ತೊಂದುಲ್ಲೆ ಮಲ್ಲ ಮಲ್ಲ ಒಡ ಮಲ್ತೊಂದಿಜ್ಜೇನು ಗೋಲ್ ವಡ ಮಲ್ತೊಂದುಲ್ಲೇನು ನೆಕ್ ಚೂರು ಎಣ್ಣೆ ಜಾಸ್ತಿ ಹೊಡಿತಾನೆ ಎಣ್ಣೆ ದೀತಿನ ಚೂರು ಕಮ್ಮಿ ಆದ ಒಂದು ಮಿತ್ತದ ಉಬ್ಬದ ಬರ್ಪುಂಡು ಚೂರು ಎಣ್ಣೆ ಜಾಸ್ತಿ ದೀತಿನ ಸರಿಯಾದ ಬೈದೊಂದು
ಮತ್ತು ಮೀಡಿಯಮ್ ಗ್ಯಾಸ್ ತೀದು ಸ್ಲೋ ಅದು ಕಾಯೋಡು ಉರ್ದು ಪಕ್ಕ ಕಾಯುಜಿ ಉರ್ದುದ ಹಿಟ್ಟು ಏಪಲ್ಲ ನಮ್ಮ ಎಣ್ಣೆಗೆ ಪಡ್ನೇರ ಪಕ್ಕ ಕಾಯುಜಿ ಉಲ್ಲಾಡಿ ಪಜ್ಜಿ ಅದು ಇಪ್ಪುಂಡು ಅದಕ್ಕೋಸ್ಕರ ಮೀಡಿಯಮ್ ಗ್ಯಾಸ್ ದೀದು ನೆನ್ ಕಾಯೋಡು ಪೂರ ಸರಿ ಉಲಾಯಿ ಮುಟ್ಟ ಬೇಯನ ಮುಟ್ಟ ಸ್ಲೋ ಗ್ಯಾಸ್ ದೀತೆ ನಮ್ಮ ಫ್ರೈ ಮಲ್ತಾಡ ಕಾಯಿ ಉಂಡು ಏನು ಉರ್ದ ಬೇಳೆ ಬೇಕ ಪದಂಗಿ ಬೇಳೆ ರೆಡ್ಲ ಪಾಡ್ದು ಮಲ್ತೊಂದುಲ್ಲೆಂದು ನಮ್ಮ ಮಿತ್ತ ಸರಿ ಕಾಯಿಂಡ್ ಪಂದ್ ಗೆತ್ತಂದಂಡ ಲೈಮರ್ ಗಿಡ ಸರಿ ಅದು ಉರ್ದು ಬೇಯ್ದಿಪ್ಪುಜಿ ಅಂಚ ಪಜ್ಜಿ ಬಜ್ಜಿ ಇಪ್ಪುಂಡು ಐಕಾದು ಸ್ಲೋ ಗ್ಯಾಸ್ ತಿದ್ದು ಸರಿ ಅದು ಕಾಯದ್ಗೆ ತೊನ್ಲೆ ವಡ ಕಾಯ್ದು ನೆನ್ನ ನೆನ್ನ ನೊಂದ್ಸರ್ತಿಲ ಪಾಡ್ವೆನಿಕ್ ಇದೇನೊಂದು ವಡ ಪ್ರಮಲ್ತಿಗೆ ತಂದಿತ್ತು ಒಂಜಿ ತೂಜಾವನಿಗೆಲೆ ಗೆಂಚಾತನಿಂದ ಈಗಲ ಇದು ಅವಾಜ್ಲಕ್ಕೇನು ಕ್ಯಾನ್ ಕಟ್ ಮಲ್ತಲ ತೂಜಾವಂದು ಎಂಚ ಆತಂಕಂದು ಮತ್ತು ಸಾಫ್ಟ್ ಅದು ಐತಂಡು ಒಂದು ಕುಡಂಜಿ ತೂಜ ಚಿತ್ತೇನು ಸಾಂಬಾರ್ಗೆ ರೆಡಿ ಮಲ್ಪೆ ಉರ್ದ ಸರಿ ತೊಗರಿ ಬೇಳೆ ನನೆದ್ದೀತೇನು ते कुकर पाಡ್ದಿಗೆ ತಂದೆ ತೊಗರಿ ಬೇಳೆ ಒಂದು ಅರ್ಧ ಗಂಟೆ ನನೆತದ ಸರಿ ಮಲ್ತದ್ದು ಕ್ಲೀನ್ ಮಲ್ತದ್ದು ದೀತಿನ ಒಂದು ಹಾಕಿತ ನಲ್ಲನ್ ಕಾಯಿ ಮುಂಚಿ ಶುಂಠಿ ಒಂಚಿ ತುಂಡು ఒక ಬದನೆ ಕಟ್ ಮಲ್ತು ಪಾಡುಂದಿಲ್ಲೇನು ಪಕ್ಕ ಸಾಂಬಾರ್ ಎಂಚ ಮಲ್ಪನ್ ಪಂತೋಜವೆ ನಮ್ಮ ಬೇತದ ಅಲ್ಲ ತರಕಾರಿ ಇಜ್ಜಿಡಲ್ಲ ಈತೆ ವಸ್ತು ಪಾಡ್ದು ಸಾಂಬಾರ್ ಮಲ್ಪರ ಹಾಕೊಂಡು ನಾನು ಸಾಂಬಾರ್ ಪುಡಿ ಪಾಡ್ದೆ ಮಲ್ತಂದ್ರೆ ನೆಕ್ ಮಂಜಲ್ದ ಪುಡಿ ಒಂದು ಅರ್ಧ ಚಮಚದಾತು ಚೂರು ರುಚಿಗೆ ಬೋಡೇನತ್ತು ಉಪ್ಪು ಚೂರು ಒಂಜಿ ಚಮಚದತ್ತು ಎಣ್ಣೆಲ್ಲ ಪಾಡುಂಡೆ ನೆಕ್ ಮತ್ತೆ ನೀರು ಪಾಡುವೆ ಬೇಯರೇಗೆ ಬೋಡಿತಿನತ್ತು ನೀರು ಪಾಡ್ದು ಬಾಯಿ ಮುಚ್ಚಿತು ರೆಡ್ ಸಿಟಿ ಬೇಯ್ಪಾವೆ ಬೇಯ್ದಿನ ಒಂದು ನೆಕ್ ಸಾಂಬಾರ್ ಪುಡಿ ಪಾಡೊಂದುಲ್ಲೇನು ಏನೊಂದು ಇಲ್ಲಡೆ ಮಲ್ದಿನ ಸಾಂಬಾರ್ ಪುಡಿ ಅಂಡ ಮುಂಚಿ ಮಸ್ತ್ ಕೆಂಪಿತ್ತಿನ ಹೆಸರು ಕಲರ್ ಲಾಯ್ಕ್ ಬೈತಿನೆತ್ತ ಸಾಂಬಾರ್ ಪುಡಿ ಅನ್ ಮಲ್ದಿನ ನಿಕಲೆ ದುಂಬೆ ತೋಚದೆ ಆಯ್ತಾ ಲಿಂಕ್ಲ ಡಿಸ್ಕ್ರಿಪ್ಷನ್ ಪಾಡುವೆ ಇತ್ತು ಚೂರು ಬೆಲ್ಲ ಪಾಡುಂಡೆ ನೆಕ್ ఒక ನೀರು ಎದ್ಬೋಡು ಸಾಂಬಾರ್ಗೆ ಆತ ನೀರು ಪಾಡುಂಡ ಸೈ ಇತ್ತೆ ಪುಳಿತ ನೀರು ಸಾಂಬಾರ್ ಪುಡಿ ಪಲ ಮಲ್ತು ದಿನಿಂಚ ಪಕ್ಕ ಸಾಂಬಾರ್ ಮಲ್ಪರೆಗೆ ಹಾಕೊಂಡು ಕಡೆ ಓಡು ಮಲ್ಪೊಡು ಪಂದಿಜ್ಜಿ ಮಲ್ತದ ಒಂಜಿ ತಿಂಗೊಲ್ಲ ದಿವಲಿ ಕಾಚಿದ ಬೊಟ್ಟಲು ಪಾಡ್ದಿಂಡ ದಾಲ ಹಾಲ ಪೂಜಂದು ಸರಿ ಮಿಕ್ಸ್ ಮಲ್ತನ್ವೇನಂದೇನೆ ಮಿಕ್ಸ್ ಮಲ್ತು ಬೇತೆ ಒಂಜಿ ಬಾಜನು ಪಾಡ್ದಿಗೆ ತೊನ್ವೇನಂದೇನೆ ತೊಪ್ಪು ಪಾಡ್ದಿಗೆ ತಂದೆ ಚೂರು ಉಪ್ಪು ಪಾಡೋಣ ಉಪ್ಪು ಪುಡಿ ಇತ್ತು ನಿಂಗೆ ಸಿಂಪಲ್ ಅದು ವಡ ಸಾಂಬಾರು ಕೆಲವರಿಗೆ ವಡ ಮಲ್ಪರೆ ಮಸ್ತ್ ಬಂಗ ಹಾಕೊಂಡು ಅಗಲಗಿಂಚ ಪಕ್ಕ ವಡ ಸಾಂಬಾರು ಮಲ್ಪೊಡಂದಂಡ ಇಂಚ ಮಲ್ಪೊಲಿ ಬೇಗ ಹಾಪುಣಂದು ಒಂದು ಕುದ್ದಿಯೊಂದುಂಡು ನೆಕ್ಕೆನ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಅರ್ಜೆಂಟ್ ಇತ್ತಿನಗಲಿ ಸಾಂಬಾರು ಮಲ್ಪರೆ ಒಂದು ರೆಸಿಪಿ ಇಡ್ಡೆ ಸಾಂಬಾರ್ ಪುಡಿ ಇಲ್ಲಡೆ ಮಲ್ತದಿಂಡ ಪೊಟಾಕೆ ಸಾಂಬಾರ್ ಮಲ್ಪರೆ ಹಾಕೊಂಡು ಎಲ್ಲ ಸಾಂಬಾರ್ ರೆಡಿ ಆತಂಡು ನೆತ್ತಿನ ಕೊಂಚ ಒಗ್ಗರಣೆ ಕೊರ್ರೆ ಬಾಕಿಂಡು ಬಾಯಿ ಮುಚ್ಚಿ ಗ್ಯಾಸ್ ಬಂದ್ ಮಲ್ಪೆ ಒಗ್ಗರಣೆಗೆ ರೆಡಿ ಮಲ್ತಂದಿಲ್ಲೆ ಎಣ್ಣೆ ದೀತೆ ಒಂಜಿ 2 ಚಮಚದತ್ತು ತಾರಿದ ಎಣ್ಣೆ ದೀತೆ ಐಕ್ ಸಾಸಿಮಿ ಪಾಡುಂಡೆ ಸಾಸಿಮಿ ಪುಡ ಎಣ್ಣೆ ಬೊಕ್ಕನಿಕ್
ಬೆರ್ಸೊಪ್ಪಾಡುವೆ ಹಿಂಗೆ ಒಂಚೂರು ಒಂಜಿ ಮುಂಚಿ ಕಟ್ ಮಲ್ತ್ ತಿನ್ಸ ಪಾಡೋಡು ಒಗ್ಗರಣೆ ರೆಡಿ ಆಂಡೆನ್ನ ಕೊದ್ದಿದಿನ ಸಾಂಬಾರ್ಗೆ ಒಗ್ಗರಣೆ ಪಾಡುವೆನ ಎನ್ನ ವಡ ಸಾಂಬಾರ್ ರೆಡಿ ಆತಂಡು ವಡಲ ಉಂಡು ಐಕೆ ಸಾಂಬಾರ್ ಪಾಡ್ದು ತಿನ್ರೆಗ್ ರೆಡಿ ಉಂಡು ನಿಕುಲರು ಇಂಚ ಟ್ರೈ ಮಲ್ಪಲೆ ನಿಕಲ್ ಇಂಚ ಕಮೆಂಟ್ ಮಲ್ಪಲೆ. ಓಕೆ ಬಾಯ್.